ಅಂಚತ್ತು ಲೇಡೀಸ್ ಕಾಟನ್ ಸ್ಯಾರಿ ಅವತ್ತು ಟ್ವಿಸ್ಟ್ ಅವು ಒಂದು ಟ್ವಿಸ್ಟ್ ಅಬಿತ್ತು ಮಜಾ ಈಗ ಬೀಡು ಎಂಚ ಬರೋದು ಸುಲಭ ಹೆಚ್ಚ ಪ್ರಿಪ್ರೇಷನ್ ಕರೆಕ್ಟ್ ಮಾಡು ಸೊಲ್ಮೇಲೆ ತುಳುವೇರೆ ಮಿಸ್ಟರ್ ಅಂಡ್ ಮಿಸಸ್ ತುಳುವ ಏರ್ ಮಾತ ಪುಸತ್ ಬೈದಾರ ನಿಕ್ಲೆಗ್ ಸೊಲ್ಮೇಲು ಅಂಡ್ ಏರ್ ಮಾತ ನೋಟಿಫಿಕೇಶನ್ ಬೈದಾರ ನಿಕ್ಲೆಗ್ ಒಡಲ್ ಜಿಂಜಿ ಸೊಲ್ಮೇಲು ಸೊ ನಿಕ್ಲೆ ಗೊತ್ತೇವೆ ನಿಂಗ್ಲು ಬೆದರದಕ್ಕಲು ಸೊ ದುಬೈ ಡೆಂಗ್ಲು ಇಂಚಿತ್ನ ತುಳು ಕಪಲ್ ಚಾಲೆಂಜ್ ಮಾಡ್ತಂದಿಪ್ಪ ಸೊ ನಿಖುಲ್ ಹೊಸದ ಇತ್ತಾಳ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ದಯಪಂಡ ನನಾತು ಮಸ್ತ್ ಬೇತೆ ಬೇತೆ ನಮ್ಮಿಂದ ತುಳು ಕಪಲ್ ಚಾಲೆಂಜ್ ಬರೋದುಂಡು ಸೊ ಎಂಜಾಯ್ ಅಲ್ಬ ನಿಖುಲ್ ಈ ವಿಡಿಯೋನು ಅಂಚೆ ಎಂಕುಲ್ ಎಂಜಾಯ್ ಮಲ್ಪೊಂದು ಮಲ್ಪರೆ ಸೊ ನಿಕ್ಲೆ ಗೊತ್ತೇ ಉಂಡು ಎಂಗಿನ 15 ಈ ಕಪಲ್ ಚಾಲೆಂಜ್ ಆಲ್ಮೋಸ್ಟ್ 90% ಮುಗಿದಾಣ ಇನ್ನು 14 ದಿನಕ್ಕೆ ಬದ್ದ ಸೊ 14 ದಿನದ್ದು ಎನ್ನ ವಿಶ್ ಅನ್ನ ಟಾಸ್ಕ್ ಸೊ ಯಾನ್ ವಿಶ್ ಒಂಜಿ ಬಾರಿ ಶೋಕಿದ್ ರೆಡಿ ಮಲ್ದೆತ್ತೆ ನಿಕ್ಲೆಲ್ಲ ಖುಷಿ ಅವ ಎನ್ಕೆ ಎನ್ನಾಗ ದಯಪಂಡ ತೂವಾರ ಆತ್ ಮಜಾ ಉಂಡು ಅದೇನದನವಲ್ಲೇ ಏನದಿಪ್ಪು ನಾನು ಎಲ್ಲದಕ್ಕೂ ಸಿದ್ಧ ದಯಪಂಡ ಒಂದು ಲಾಸ್ಟ್ ಟಾಸ್ಕ್ ಐಕ್ ಮೆತ್ತ ಮೆತ್ತ ಡಿಪೆಂಡ್ ಅದಿಪ್ಪುಂಡು ಅಂದು ಫೈನಲ್ ಟಾಸ್ಕ್ ಇತ್ತೆ ಒಂದೆನ್ನ ಎನ್ನ ಫೈನಲ್ ವಿಶ್ ಅದಿಪ್ಪು ನಾನೆಲ್ಲ ಜಾಲ್ನ ವಿಶ್ ಇಪ್ಪುನು ಸೊ ಎನ್ನ ಫೈನಲ್ ವಿಶ್ ಎಂಜಾಯ್ ಪಡೋದು ಏನದಿತ್ತೇನು ಸೊ ಅಂಚೆ ನನ್ನ ಫೈನಲ್ ವಿಶ್ ಪನ್ನೊಂದುಲ್ಲ ಏನ ಬಂದು ಸೊ ಎನ್ನ ಫೈನಲ್ ವಿಶ್ ಆತುಂಡು ದಾದ ಪನ್ನಗ ನಿಗ್ಲೆ ಗೊತ್ತುಂಡ ಫ್ರೆಂಡ್ಸ್ ಎಂಕಾಲು ಬರಣಿ ಸೀರೆ ತುತ್ತದಿನ ತೂತು ಜಾಡ ತೂಲೆ ಒಂದು ಬರೋದುಂಡು ಭಾರಿ ಶೋಕ್ ಉಂಟು ಮಾತ್ರ ವಿಡಿಯೋ ಅಲ್ಲೆಡ್ ಎಂಜಾಯ್ ಮಾಡ್ದಲು ಬಟ್ ಯಾನ್ ಎಂಜಾಯ್ ಮಾಡ್ದೆ ವಿಡಿಯೋನು ಅಬೇತ ವಿಷಯ ಸೊ ಇತ್ತೆ ಎನ್ನ ಅಭ್ಯಾಸ ಶ್ರಮ ಇಪ್ಪು ಬಟ್ ತುದು ಜನ ನಾನದು ಅವು ಬೇಷ್ ಮಾತಲ್ಲಿ ಪುಗಾರ್ದೇರು ಅಲ್ಲ ದಯಪಂಡೆ ನಮ್ಮಲ ಪುಗಾರ್ದೇರು ಸೊ ಅಂಚೆ ದಿಪ್ಪನಾಗ ಇಂಗ್ಲು ಜಾಸ್ತಿ ಡಿಲೇ ಮಲ್ಪಂದಿತ್ತೆ ಎನ್ನ ವಿಷಯ ಪನ್ನೊಂದುಲ್ಲೆ ಎನ್ನ ವಿಷಯ ಏನ ಪನ್ನಾಗ ಈ ಉತ್ತರ ಕರ್ನಾಟಕದ ದೋತಿ ಗೊತ್ತು ನಿಕ್ಲೆಗ್ ತುದಿಪಾರ್ ದೋತಿ ಉತ್ತರ ಕರ್ನಾಟಕದ ಸೊ ಉತ್ತರ ಕರ್ನಾಟಕದ ದೋತಿನ ಮೂಲು ಸಾರಿ ತುತ್ತೋಡಿತ್ತೆ ಸಾರಿ ತುದ್ದು ಆ ದೋತಿನ ಟ್ರೈ ಮಾಡ್ಕೊಡು ಫಸ್ಟ್ ಟ್ರೈನಿಂಗ್ ಕೊರಡು ಒಂದು ವಿಷಯ ಸೊ ಒಂದು ಲೈಕ್ ಎನ್ನ ವಿಷಯ ಎಂಕಿತ್ತಂಚೆ ತೂವೋಡು ಬಂದಿ ನಾನು ಭಾರಿ ಆಸೆ ಉಂಡು ಇನ್ನ ಫ್ರೆಂಡ್ ನಾಗ್ಲ ಕಾಲ್ ಮಾಡ್ತ ಕೇಳಿ ಉತ್ತರ ಕನ್ನಡ ಫ್ರೆಂಡ್ ನಾಗ್ಲ ಕಾಲ್ ಮಾಡ್ತ ದಕ್ಷಿಣ ಕನ್ನಡ ಯೂಟ್ಯೂಬ್ ತೂಲ ಏನೇ ಮಲ್ಪಲ ಸೊ ಎಂಕ್ ಒಂಜಿ 10 ನಿಮಿಷ ಬಿಡ್ತು ಅನ್ನಾಗ ಎನ್ನ ಬಿಡದಿನ ದೋತಿಡು ತೂವೋಡು ಅವಳ ಸಾರಿಡು ಎನ್ನ ವಿಷಯ ಈಗ ತೂವಡ ಸೊ ನಿಕ್ಲೆಲ್ಲ ಬರೋ ಇಂಟ್ರೆಸ್ಟ್ ಉಂಡು ನಿಕ್ಲೆ ಅನ್ನೊಂದಿಲ್ಲ ಅಂಚೆ ನಿಂಗೆ ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು ಸೊ ಲಾಸ್ಟ್ ಮುಂಡ ತೂಪು ನಾನು ತೂಲೆ ಮದ ಪೋಚಿದೆ ಫೈನಲ್ ಎಂಚ ರಿಸಲ್ಟ್ ಬರ್ಬೋದು ತಪ್ಪಣ ಆಲೆನ್ ತೂತಾನೆ ದೋತಿ ಸಾರಿಡಿ ಸಾರಿಡಿ ದೋತಿ ಸುತ್ತುಚ್ಚೆ ಬಟ್ ದೋತಿ ಕಟ್ಟಿದಂತೆ ಅದತ್ತೆ ಈ ಮಲ್ದಾನ ನೀ ಟ್ರೈ ಮಲ್ದಾನ ಸಾರಿಡ ಮಂದಿಜಿ ಓಕೆ ಸೊ ದೋತಿ ಕಟ್ಟಿದೆ ಬಟ್ ಸಾರಿಡ ಮಂದಿಜಿ ಸೊ ಅಂಚದ ಇಂಟ್ರೆಸ್ಟ್ ಇತ್ತು ಐ ಮೀನ್ ಇತ್ತು ಕ್ಯೂರಿಯಾಸಿಟಿ ನಿಖಿಲ್ ಉಂಡಪ್ಪಣ ಇಂಕ್ಲ ಅಂಚನೆ ಉಂಡು ಸೊ ಬೇಗ ಇದು ಟೈಮ್ ಸ್ಟಾರ್ಟ್ ಆಪುಂಡು ಸಾರಿ ಅವಳು ಕಬಡ್ಡಿ ಏತ್ಲುಂಡು ಸಾರಿ ಸೊ ಗಾಯ್ಸ್ ತೂಕ ಎಂಚ ಪ್ರಿಪರೇಷನ್ ಆಪುಂಡು ಮಲ್ಲ ಎಂಚ ರಿಹರ್ಸಲ್ ಅವರ ಆಪುಂಡು ತೂಕ ಐ ಆಮ್ ಸೋ ಎಕ್ಸೈಟೆಡ್ ಆರ್ ಯು ರೆಡಿ ನಾಡಿದ್ದು ನನ್ನ ಟಾಸ್ಕ್ ಪರವಾಗಿಲ್ಲ ನಾನ್ ರೆಡಿ ನಿನ್ನ ಫೈನಲ್ ಟಾಸ್ಕ್ ಅಂಚದೆ ಬಂದರ ಬಾರ ಕಮ್ಮಿ ತೂಕ ಓಕೆ ತುಲೆ ಗಾಯ್ಸ್ ತೋನಿ ಪ್ಲೇ ಅಂಡ್ ವಿಡಿಯೋ ಈ ಹೊಸ ಸಬ್ಸ್ಕ್ರೈಬ್ ಮಾಡ್ಲಿ ವಾದ ಪಡ್ಚಿ ಲೈಕ್ ಬಟನ್ ಲೈಕ್ ಒತ್ತಡೆ ಓಕೆ ಗಾಯ್ಸ್ ತೂಕ ಎಂಚ ಬರೋಡು ತೂಕ ಸುಲಭ ಹೆಚ್ಚ ಪ್ರಿಪ್ರೇಷನ್ ಕರೆಕ್ಟ್ ಮಾಡು ನೋ ರೆಕಾರ್ಡ್ ಒಂದುಂಡು ಐಕೆ ಬನ್ನಿ ಸೊ ಆಲ್ಮೋಸ್ಟ್ ಇಂಚ ಈ ಲೆಕ್ಕ ಬರೋಡು ನಮ್ಮ ಲೆಕ್ಕ ಬರೋಡು ಸಿ ಮೂಲ ದಾದ ಗೊತ್ತು ಮೂಲ ಆಕ್ಚುಲಿ ಆಣದ ದೋತಿ ಕಟ್ಟಿದ್ರೆ ಅಂಚತ್ತು ಲೇಡೀಸ್ ಕಾಟನ್ ಸ್ಯಾರಿ ಅವು ಗೊತ್ತು ಟ್ವಿಸ್ಟ್ ಅವು ಒಂದು ಟ್ವಿಸ್ಟ್ ಅಬಿತ್ತು ಮಜಾ ಈಗ ಬೀಡು ತುಲಗೆ ಚಕವಲ್ ಮುಂದುಲಗೆ ಅಯ್ಯೋ ದೇವಾ ಬಾರಿ ಸಿಂಪಲ್ ಉಂಡು ಮಾರಿ ಒಂದು ಬರ ದೂರ ಮಲ್ಲ ವಿಷಯ ಏನತ್ತೆ ಸಾರಿ ತುನಕ್ಲಿಗೆ ಅವ್ನಿಗೆ ಜಸ್ಟ್ ಇಂದ ಮತ್ತೆ ಕಟ್ರೆ ಅತ್ತೆ
ಗೆ ಯಾನಿಕ್ಲೆ ಟ್ರೈನಿಂಗ್ ಕೊರ್ಪೆ ರಿಹರ್ಸಲ್ ಬಾಂಡ್ಗೆ ಯಾನಿತ್ತೆನ ಹಸ್ಬೆಂಡ್ಗೆ ಟ್ರೈನಿಂಗ್ ಕೊರ್ಪೆ ಫ್ಯೂಚರ್ ಅದನ್ನೆಲ್ಲ ಅವಶ್ಯಕತೆ ಇತ್ತಂಡ ಯುಟಿಲೈಸ್ ಮಾಡ್ಕೊಳ್ಳಿ ಆತ ಸೊ ಅದಕ್ಕೋಸ್ಕರ ಸೊ ಐತೆ ಒಂದು ಸಾರಿ ಐತೆ ಒಂದು ಸಾರಿನ ರೆಡ್ ಡಿವೈಡ್ ಮಾಡ್ಕೊಡೋಕೆನೆ ರೈಟ್ ಸೈಡ್ ಪಂಡ ನಮ್ಮ ಐತೆ ಮೆದಳೆ ದೀಪತೆ ಅವು ಜಾಸ್ತಿ ದಿಯೋಡು ಐಬಕ್ಕ ಲೆಫ್ಟ್ ಸೈಡ್ ಕಮ್ಮಿ ದಿಯೋಡು ದಾಯಿ ನೆನ್ಬಕ್ಕ ಪನ್ಪೆ ಓಕೆ ಇತ್ತೆ ಒಂದಿನ ಗಟ್ಟಿ ಟೈಟ್ ಕಟ್ಟುಗ ಆಕ್ಚುಲಿ ಆಂಜೋಕ್ಲೆ ದೋತಿ ಕಟ್ಟು ಈಸಿ ಮುತ್ತು ನಾವೇನೇನು ಒಂದಿತ್ತೆ ಆಕ್ಚುಲಿ ಅಂದ್ರೆ ಒಂದು ಐಡಿಯಾ ಅಂಚ ಬತ್ತೀನ ಐಡಿಯಾ ಅಂಚ ಬತ್ತೀನಂದ್ರೆ ಒಂದು ನೆತ್ತ ಬಗ್ಗೆ ಮಾಡೋಣ ಒಂದು ಐಡಿಯಾ ಆಕ್ಚುಲಿ ಇಂಚ ಬತ್ತನ ಹೊನ್ನಾಗ ಅಮ್ಮಡಿಗೆ ಅಮ್ಮ ಆಕ್ಚುಲಿ ಅಮ್ಮಡಿಗೆ ಅಮ್ಮ നല്ല ಪಾನ್ಪೊಡಿ ತೆಂಚ ಟಾಸ್ಕ್ ಕೊಡ್ಕೊಂಡು ಅದಕ್ಕೆ ಅಮ್ಮ ಬಂದಿರು ಈಗ ನಿಕ್ಕು ಸಾಹಿತ್ಯ ಕೊಡ್ತಲ್ಲ ಇದೊತ್ತಿ ಕಟ್ಟುತ್ತಲ್ಲ ಅಂದು ದೋತಿ ಉತ್ತರ ಬಂದಂಗೆ ರಪ್ಪ ಮೈಂಡ್ ಫ್ಲಾಶ್ ಆಂಡು ಬೇರೆ ಉತ್ತರ ಕನ್ನಡ ಸಾರಿ ಸುತ್ತಾಗ ಅಂದು ಸೊ ಅಂಚೆತ್ತು ಒಂದು ಐಡಿಯಾ ಬರ್ತೀನಿ ಓಕೆ ಪರ್ಲ ಪರ್ಲ ಬಂತ ತೆಂಚ ಅಂದೆ ಈ ಬುಕ್ಕದ ಪಂಡ ಒಂದು ಅರ್ಧ ಸಾರಿ ಪುಣತೆ ಅವು ಇಂಚಿಕ ನೋಡು ಇಂಚಿಕ ಅಂತದ ಪಿರವಡು ಮೂಲು ಜಸ್ಟ್ ಇತ್ಯಾವ ಆತೊಂದು ಮನ್ಪುಡ ವಚ್ಚರಿ ಒಂದು ಸಿಲ್ಕ್ ಸಾರಿ ಆತ ಜಾರ್ ಉಂಡು ಸೊ ಪಿನ್ ಪಾಡ್ನಕ್ಲು ಪಿನ್ ಎಲ್ಲ ಪಾಡೋಲಿ ಏನ್ ಜಸ್ಟ್ ತಿಕ್ಕದ ಬಿಡ್ಪಾತೆ ಬಕ್ಕ ವಚ್ಚರಿ ಉಂತೊಂದು ಇಚ್ಚು ಮುದ್ದು ಪಿನ್ನೆ ಪಾಡುವೆ ಯಾನ್ ಎಂಜಾಯ್ ಅಂತಂದಲ್ಲಿ ಇರೆನ್ನರ್ಚಿ ಎಂಕ್ಲೊಂಜಿ ದೋತಿ ಕಟ್ಟರ ಕಲ್ತಿಲೆಕ್ಕ ಸೊ ಐಬಕ್ಕ ಈತ ನಮ್ಮ ಸಾರಿ ಡೆನ್ಸ ಕನ್ಪನ ಅಂಚನೆ ಕನ್ನಡ ಅಣ್ಣೊಂದು ಮಸ್ತಿ ಎಲ್ಲಿ ಅಣ್ಣ ಮಾರೆ ನಾವು ಸೋತು ಬಿಟ್ಟು ಎಲ್ಲ ಫಸ್ಟ್ ರೌಂಡ್ ಸೆಕೆಂಡ್ ರೌಂಡ್ ಕೂಡ ಅಂದ್ ಆಕ್ಚುಲಿ ದಾದ ಪಂಡ ಇಂಚು ಜಾಸ್ತಿ ಕಂತ ನಡೆ ಮೆದಳೆ ಎಲ್ಲಿ ಹಾಕೊಂಡು ಮೆದಳೆ ಎಲ್ಲಿ ಅಣ್ಣ 3 ಇಂಚು ಬರ್ಪುಜಿ ಸೊ ನೆಟೆ ಇಂಚ್ ಅಂತೆ ಜಪ್ಪರನೆ ಥರ್ಡ್ ರೌಂಡ್ ಫೋರ್ತ್ ರೌಂಡ್ ಅಂಚ ಮಂತಂದೆ ಇದು ರೆಕಾರ್ಡ್ ಮಂತಂದೆ ಎప్పుడు ಜಪ್ಪರಿಜ್ಜಿನಿ ಅಯ್ಯೋ ಮೂಲು ಪಿನ್ ಪಾಡ್ರ ಎಕ್ಕಡದಲ್ಲೆಕ್ಕ ನಾವು ಆಕ್ಚುಲಿ ಪಾರ್ಟಿಷನ್ ತೋಡ ಹಾಪುಂಡು ದಾಯಪಂಡ ಜಾಸ್ತಿ ಇಂಚು ಒಯ್ತಂಡಲ್ಲ ಮೆದಳೆಗೆ ಬೇಕ ಕಮ್ಮಿ ಹಾಪುಂಡು ಅದಕ್ಕೋಸ್ಕರ ಅಂದಾಜು ಮಂತದ್ದು ಪಾರ್ಟಿಷನ್ ಮನ್ಪೋಡು ಸೊ ಏನಿತ್ತು ಅಂದಾಜಂಜಿ ಮಂತೆ ತುಕ ನೆಟ್ ಸಕ್ಸಸ್ ಹಾಪುಣ ಸೊ ನೆಟ್ ಅಂಡದ ರೈಟ್ ಸೈಡ್ ಜಾಸ್ತಿ ದಿಯೋಡು ಒಂತೆ ಕಮ್ಮಿ ದಿಯೋಡು ಐಬೇಕ ನೆಟ್ ನಾರ್ಮಲ್ ಮೆದಳದ ಲೆಕ್ಕನೆ ಇಂಚಕಂತದ್ದು ಇಂಚೊಂಜಿ ಪಿನ್ನ ತಿಕ್ಕವನ ನೆಕ್ಸ್ಟ್ ಒಂದು ಇಂಚ ಎಪ್ಪುಣತೆ ಒಂದೇನಿಂತೆ ಇಂಚಕ ನೋಡು ಇಂಚಕಂತದ್ದು ಲೆಫ್ಟ್ ಸೈಡ್ ರೈಟ್ ಸೈಡ್ ತಿರ್ಗದು ನಮ್ಮ ಫ್ಲಿಟ್ಸ್ ದೆಪ್ಪೋಡು ಪಂಡ ಮೆದಾಳೆ ದೆಪ್ಪೋಡು ಸೊ ಒಂದಿನ ಬಕ್ಕ ನೆಟ್ಟೆ ಸೆಟ್ ಮನ್ಪುನ ಮಿಸ್ಟೇಕ್ ಹಾಪುಡು ತಲೆ ಮನ್ಪಿರ್ಲ ಹಾಪುಜಿ ಸೊ ಒಂದು ಇಂಚ ಎಪ್ಪುಣತೆ ಒಂದೊಂಜಿ ಸೆಟ್ ಗೊತ್ತಾಂಡೆ ಸೊ ಒಂದಿನ ಉಲೈ ಕೊನ್ಪುನ ಓಕೆ ಕರೆಕ್ಟ್ ಅಂಡ ನೆಕ್ಸ್ಟ್ ಒಂದಿನ ಇಂಚ ಕಾಣ್ತದ ಮೂಲು ಇಂಚ ಮೆದಳೆ ಎತ್ತದ ಮೂಲು ರೈಟ್ ಸೈಡ್ ಇರ್ತಿರ್ಗ ನಮ್ಮ ಐತೆ ನಾರ್ಮಲ್ ಅದು ಮೆದಳೆ ಇಂಚ ಪಾಡುವನ ಅನ್ಸತಿ ಪತ್ತೋಡು ತುಲಿನಿಯನ್ನ ಕಣ್ಣನ ಹೆಲ್ಪ್ಗೆ ಬರೋದಿಚ್ಚರಿ ಆನ್ ಮುರನಿ ಏತಿ ಹೆಲ್ಪ್ ಮಾಡ್ತಾರೆ ಸ್ಕೂಲ್ ಹಿಡ್ಕೊನಾಗ ಡ್ಯಾನ್ಸ್ ಪುರೇಪೆದ್ನತ ಅದಕ್ಕೆ ಪುರ ಇಂಚನೆ ಸೀರೆ ತುತ್ತೊಂದಿತ್ತನ ಮಲ್ನಾಡ್ ಅಡಿಕೆ ಡ್ಯಾನ್ಸ್ಗೆ ಐ ಥಿಂಕ್ ಇಂಚನೆ ಏನೊಂಚೂರು ಮಲ್ಲನಿದೆತ್ತೆ ಕರೆಕ್ಟ್ ಆಯ್ತಾ ಸೊ ನೆಕ್ಸ್ಟ್ ಇಂಚ ಬತ್ತನತೆ ನೆಕ್ಸ್ಟ್ ಎಕ್ಸ್ಟ್ರಾ ಉಂದಿಪ್ಪುಣತೆ ಒಂದೇನು ಇಂಚ ಮಂತದ
ಇಂಚ ಮರಡು ಇಂಚ ಬರ್ತದ ಒಂದು ಎಕ್ಸ್ಟ್ರಾ ಆತೆ ಸೊ ಮಂತದ ಒಂದೇನು ಇಂಚ ಕವರ್ ಮೂಲ ಪಾಡು ಓಕೆ ಈಗ ಪುಡಿಗೆ ನಿತ್ಯ ಜಾರನು ನೀವು ಚಂದ ಕಾಣಕತ್ತೀರಿ. It's really nice, yeah. ಈ ಫಸ್ಟ್ ಟೈಮ್ ಟ್ರೈ ಮಾಡೋದು ಏರ್ಲ ಪನ ಜಿತು ನಾಗ ರಿಯಲ್ ನೈಸ್ ಅದು ಶೋಕ ಆತಂಡೆ. ಸೊ ಎಂಕಂತ ಖುಷಿ ಅಂಡೆ ಇಚ್ಚಪ್ಪ ಎಂಕಂತ ಖುಷಿ ಆತಂಡೆ. ಸೊ ನಿಕ್ಲೆ ಎಂಚ ಬಂದು ಕಮೆಂಟ್ ಮಾಡ್ಪ್ಲೆ. ಸೊ ಅಂಚನೆ ಏರಿಗೆ ಪುರ ದೋತಿ ತುತ್ತೋಡ ಹಾಕ್ಲಿ ನಾನು ಕಾಂಟ್ಯಾಕ್ಟ್ ಮಾಡ್ತೀನಿ ಸಕ್ಕತ್ತಾದ ಐಡಿಯಾ ಬರ್ಬೋದು ಅವರ. ಸೊ ಅಂಚಿದಿತ್ತು ನಂಗೆ ರಿಯಲಿ ಶೋಕ ಆತಂಡು. ಬೊಕ್ಕ ಹೆಂಗೆ ಏನೋ ಪನ್ನೋದು ಗೊತ್ತಾಗಿದ್ದು ಆತ ಹೆಂಗೆ ಖುಷಿ ಅವನು ನಿಂತುದು. ಸೊ ನಿಕ್ಲೆ ಏನು ಚಾನಲ್ ಒಂದು ಕಮೆಂಟ್ ಮಾಡ್ಪ್ಲೆ ಹೊಸ ಇತ್ತಾಡ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಚಾನಲ್ ದಯಪು ನಾನಂತೂ ಮಸ್ತ್ ಒಂದು ಮುಂಚಿನ ಐಡಿಯಾಸ್ ಒಂದು ಏನಂತ ಪೇರು ಟಾಸ್ಕ್ ಬರೋದು ಸೊ ಅವತ್ತಂದೆ ನಿಕ್ಲಿ ಒಂದು ವಿಡಿಯೋನು ಸಬ್ಸ್ಕ್ರೈಬ್ ಮಾಡ್ಬಿಡ ಅಪ್ಪಡು ಬಿಕಾಸ್ ತಾಯಿ ಪಂಡ ನೆಕ್ಸ್ಟ್ ವಿಡಿಯೋ ಐ ಮೀನ್ ಲಾಸ್ಟ್ ದ ಟಾಸ್ಕ್ ಎನ್ನ ಹಸ್ಬೆಂಡ್ನ ಎನ್ನ ವಿಶ್ ಸೊ ದಾದಾದಿ ಪೋಡು ತೆರಿಯೋ ನೋಡಿ ನಿಕ್ಲು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಕೊಂಡು ಅನ್ಸದು. ಸೊ ವಿಷಯನ ಬಂದಾಗ ನೆಕ್ಕೊಂಚ ಲೈಕ್ ಆವಡ್ದೆ ಭಯಂಕರ ಭಂಗ ಬೈದರು ಇದು ಟ್ರೈ ಮಾಡ್ತಾರೆ 50 ಮಿನಿಟ್ಸ್ ಬಂದಿತ್ತು ಅರ್ಧ ಗಂಟೆ ಜಾಸ್ತಿ ಆನಂದು ಆಲ್ರೆಡಿ. ಸೊ ಅಂಚನೆ ಸೊ ಇನ್ನಿಕ್ಕಿದ್ದೆ. ಸೊ ನಿಕ್ಲಿಗೆ ಏನು ಅನ್ಸಿ ಒಂದು ಕಮೆಂಟ್ ಮಾಡ್ಕೊಳ್ಳಿ ಆ್ಯಂಡ್ ಮಾತೆಲ್ಲ ಹ್ಯಾಪಿ ಆದ ಖುಷಿ ಆದ ಸೇಫ್ ಆದಿತ್ತು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. Bye bye.